ಬಂಜಿ ಬೇನೆನ್ ಸಹಿಸೆರೆ ಆವಂದೆ ಬೇನೆಡ್ ತುಲ್ಲಾರೊಂದು ಕಲ್ಕುವಲ್ ದೇವಕಿ. ಆ ಬೇನೆದ ನಡುಟುಲ ತಾನ್ ಅಪ್ಪೆ ಆವೊಂದುಲ್ಲೆ ಪನ್ಪಿನ ಕುಸಿಟ್ಟ್ ಆ ಬೇನೆನ್ ಮರಪುವಲ್ ದೇವಕಿ. ಅಲೆನ ಬಯಕೆದ ಲೆಕನೆ ಒಂಜಿ ಆನ್ ಬಾಲೆಗ್ ಜನ್ಮ ಕೊರ್ಪಲ್. ಆನ್ ಬಾಲೆ ಪುಟ್ಟಿನ ವಿಷಯ ತೆರಿದ್ ದೇವಕಿನ ಕಂಡನಿ ವಾಸುದೇವಗ್ ಸ್ವರ್ಗೊಗು ಮೂಜೇ ಗೇನ್ ಪನ್ಪಿನಾತ್ ಕುಸಿ ಆಪುಂಡು. ಆಂಡ ಆ ತೆಲಿಕೆ ನಲಿಕೆ ಎಚ್ಚ ದಿನ ಒರಿಯುಜಿ. ಬಾಲೆ ಪುಟ್ಟುದು ಒಂಜಿ ತಿಂಗೊಲಾವೊಡಾಂಡ ತನ್ನ ಸೈಕಲ್ಗ್ ಬೈಕೊಂಜಿ ಡಿಕ್ಕಿಯಾದ್ ಆ ಸೈಕಲ್ಡ್ ಇತ್ತಿನ ವಾಸುದೇವೆ ಕಣ್ಣ್ ಮುಚ್ಚುವೆ. ಸ್ವರ್ಗದಲೆಕ ಇತ್ತಿನ ಆ ಇಲ್ಲ್ ಮಸಣ ಆಪುಂಡು. ಒಂಜಿ ತಿಂಗೊಲುದ ಬಾಲೆನ್ ಪತ್ತೊಂದು ಅಪ್ಪೆ ಇಲ್ಲಗ್ ಪೋಯೆರೆ ದೇವಕಿಗ್ ಮನಸ್ ಕೇನುಜಿ. ಬಾರಿ ಬಂಗೊಡೆ ದಿನ ದೆತ್ತೊಂದು ಇತ್ತಿನ ತನ್ನ ಅಪ್ಪೆ ಅಮ್ಮಗ್ ತಾನ್ ಪುದೆ ಆಯೆರೆ ಬಲ್ಲಿ ಪಂಡುದ್ ಎನ್ನಿದ್ ಬಾಲೆದ ಮೋನೆನ್ ತೂದು ಬುಲಿತೊಂದು ಕುಲ್ಲುವಲ್ ದೇವಕಿ. ಮಾಮು ಮಾಮಿನ್ ದುಂಬೇ ಕಳೆವೊಂದಿನ ಅಲೆಗ್ ಇತ್ತೆ ಏರ್ಲಾ ಗತಿ ಇಜ್ಜಿ. ಆ ಪುರುಬಾಲೆನ್ ಪತ್ತೊಂದು ಊರು ಬುಡ್ದು ಪೋಪಲ್ ದೇವಕಿ. ಬಾಲೆನ್ ಸೊಂಟೊಡು ಕಟ್ಟೊಂದು ಪೊಯ್ಯೆ ತುಂಬುನ ಬೇಲೆಗ್ ಪೋದು ಬಾಲೆನ್ ಪೊರ್ಲುಡೆ ಸಾಂಕುವಲ್. ಬಾಲೆನ್ ಸಾಲೆಗ್ ಕಡಪುಡ್ದು ಅಪ್ಪೆಲ ಅಮ್ಮೆಲ ಆಲೇ ಆದ್ ಬಾರಿ ಮೋಕೆಡ್ ತಾಂಕುವಲ್. ಪುದರ್ ಗ್ ತಕ್ಕ ಸಂತೋಸೊಡು ತೆಲಿತೊಂದೆ ಇಪ್ಪುನ ಆ ಬಾಲೆಗ್ ಆನಂದ್ ಪನ್ಪಿನ ಪುದರ್ ನ್ ದೀಪಲ್. ದೇವಕಿಗ್ ಪ್ರಾಯ ಆವೊಂದು ಬರ್ಪುಂಡು. ಮಗೆ ಮದ್ಮೆದ ಪ್ರಾಯೊಗು ಬರ್ಪೆ. ಅಪ್ಪೆನ ಬಯಕೆದಲೆಕನೆ ಅವ್ವೇ ಊರುದ ಪೊನ್ನಾಯಿನ ಅಕ್ಷತಾ ಪನ್ಪಿನ ಪೊನ್ನನ್ ಕೈ ಪತ್ತುವೆ ಆನಂದ್. ಮದ್ಮೆ ಆದ್ ನಾಲೇ ದಿನೊಟ್ಟು ಅಪ್ಪೆ ಬೊಕ್ಕ ಮಗನ್ ದೂರ ಮಲ್ಪುವಲ್ ಅಕ್ಷತಾ. ಬುಡೆದಿನ ಪಾತೆರ ಕೇಂದ್ ದ್ ಅಪ್ಪೆನ್ ಕಾರ್ದ ಕಜವುಡ್ದು ಕಡೆ ಮಲ್ಪುವೆ. ಆಂಡಲ ಅಪ್ಪೆ ಆಯಿನ ದೇವಕಿ ಮಾತಾ ಬೇನೆನ್ಲ ಸಹಿಸೊಂದು ತನ್ನ ಕಂಡನ್ಯನ್ ನೆನೆತೊಂದು ದುಕ್ಕೊನು ಮದಪುವಲ್. ಬುಡೆದಿನ ಪಾತೆರೊನು ಕೇಂಡ್ ದ್ ಅಪ್ಪೆನ್ ವೃದ್ಧಾಶ್ರಮೊಗು ಸೇರಿಸವೆ. ಮಗನ ಬಾಲೆನ್ ತಟೊಂದು ಗೊಬ್ಬಾದ್ ಆ ಬಾಲೆದ ತೆಲಿಕೆ ನಲಿಕೆನ್ ತೂದು ಕಣ್ಣ್ ಮುಚ್ಚೊಡು ಪನ್ಪಿನ ದೇವಕಿನ ಬಯಕೆ ವೃದ್ಧಾಶ್ರಮದ ನಾಲ್ ಗೋಡೆದ ನಡುಟು ಬಂದಿಯಾಪುಂಡು. ಆ ನಾಲ್ ಗೋಡೆದ ನಡುಟು ಕುಲೊಂದು ದುಂಬುದ ಕರಿದಿನ ದಿನೊಕ್ಲೆನ್ ನೆನೆತೊಂದು ತನ್ನ ಕಣ್ಣ್ಡ್ ಜತಿನ ನಾಲ್ ಪನಿ ನೀರ್ ನ್ ತೂಪಿನಕ್ಲು ಅಲ್ಪ ಏರ್ಲಾ ಇಜ್ಜಂಡ್.